ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಓಟುಗೆ ಅರ್ಜಿ ಪಾಡ್ನಾಗ ಒಟ್ಟು 28,251 ಬೆಲೆತ ಆಸ್ತಿ ಘೋಷಣೆ ಮಲ್ತಿದೆರ ಬೊಡಿದಿ ದೇವಿಯಾನ್ ಶೆಟ್ಟಿ ಪುದರ್ಡ್ 1,18,42,048 ಆಸ್ತಿ ಉಂಡು. ನಳಿನ್ ಕುಮಾರ್ ಕಟೀಲ್ ಆಸ್ತಿ 28,58,251 ಬೆಲೆತ ಬೊಕ ಬೊಡಿದಿ ದೇವಿಯಾನ್ ಶೆಟ್ಟಿ ಪುದರ್ಡ್ 1,18,42,048 ಆಸ್ತಿಂದು ಓಟದ ಅಫಿಡವಿಟ್ ತೋಜಾದೆರ ಬೊಡಿದಿನ ಪುದರ್ಡ್ 44 ಲಕ್ಷ ರೂಪಾಯಿ ಸಾಲ ಉಂಡು. 60,000 ಕೈಟ್ ಬ್ಯಾಂಕ್ ಲೆಡ್ 4,94,281 ರೂಪಾಯಿ ಇನ್ಶೂರ್ 50,000 10 ಗ್ರಾಂ ಬಂಗಾರ 18,000 ಬೆಲೆತ ಬೊಳ್ಳಿ ಸೇರ್ದು ನಳಿನೆರಡ 6,55,251 ಚರಾಸ್ತಿ ಉಂಡು ಎಂದು ತೋಜಾದೆರ. ಪಾಲ್ತಾಡಿಡು ಕುಟುಂಬದಕ್ಲಿನ ಪುದರ್ಡ್ 10 ಕಾಲಿ ಏಕರೆ ಜಾಗೆ ಇತ್ತದ ಐತ ಒಟ್ಟು ಬಿಲೆ 8,52,000 ರೂಪಾಯಿ ಆದುಂಡು. ಅವೆಟ್ ಅರೆಗೆ 20,13,000 ಬೆಲೆತ ಪಾಲುಂಡು. ನಳಿನೆರಡ ಒವ್ವೆ ಕಾರಿಜ್ಜಿ ಬೊಡಿದಿಡ ಆಲ್ಟೋ ಕಾರ್ ಉಂಡು. ಬೊಡಿದಿಡ 29 ಲಕ್ಷದ ಬಂಗಾರ ಸೇರ್ದು 30,42,048 ಚರಾಸ್ತಿ ಬೋಳೂರುಡು 88 ಲಕ್ಷದ ಫ್ಲಾಟ್ ಇರುವೆರು ಜೋಕ್ಲಿನ ಪುದರ್ಡ್ ಬ್ಯಾಂಕ್ 15,633 ರೂಪಾಯಿ ದಂಚ ಬೊಕ್ಕ 84,000 ದಂಚ 30 ಗ್ರಾಂ ಬಂಗಾರ ದಂಚ ಇರುವೆರಡಲ ಉಂಡು ಓಟುಗು ಅರ್ಜಿ ಕೊರ್ನಗ ಘೋಷಣೆ ಮಲ್ತಿದೆರ.